ಹಾಯ್ ನಮಸ್ತೆ ಮಾತೆರೆಗ್ಲ ಯಾನ್ ಗುರುವಾರದ ವಿಡಿಯೋ ಶುರು ಮಲ್ದಿನಿ ಅಂತೆ ವಿಡಿಯೋ ಅಪ್ಲೋಡ್ ಮಲ್ಪರೆ ಅಂತ ಲೇಟ್ ಆಂಡ್ ಪನೊಲಿ ದಾಯೆ ಪನ್ನಗ ಪರ್ಬ ಪೂರ ಅಂಚ ಪರ್ಬದ ಎಡಿಟ್ ಈ ವಿಡಿಯೋನ ಎಡಿಟ್ ಮಲ್ತೊಂದು ಕುಲ್ರೆ ಟೈಮ್ ತಿಕ್ಕುದಿಜಿ. ಫಸ್ಟ್ ಯಾನ್ ಸಾರಿ ಕೇನಂಬೆ. ಅಂಚನೆ ಯಾನ್ ಕಾನಿರ್ದಿಂಚಿ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಲ್ದೆ. ಸುರುಕು ಕಾಂಡೆ ಲಕ್ಕುದು ಗಿಡೊಕ್ಲೆ ಮಾತ ನೀರು ಪಾಡೊಂದುಲ್ಲೆ. ದಾಯೆ ಪನ್ನಗ ಒಂಜಿ ನಾಲೈನ್ ದಿನ ಆಂಡ್ ಬರ್ಸನೆ ಇಜ್ಜಿ. ಅಂಚ ಗಿಡಕುಲು ಮಾತ ನುಂಗು ಪೋತ ಪೂಕುಲು ಮಾತ. ಅಂಚ ಗಿಡಕ್ ಕಾಂಡೆ ಒಂತೆ ನೀರು ಬುಡ್ಕ ಪಂದ್. ಅಂಚ ಗಿಡಕ್ ನೀರು ಇಜ್ಜಿಡ ಮಾತ ಗಿಡಕುಲು ಬಾಡುದು ಪೋಪ. ಅಂಚ ಪಿದಯ್ಡ್ ಗಿಡಕ್ ನೀರು ಪುರ್ದಾಯಿ ಬೊಕ್ಕ ಜಾಲ್ ಮಾತ ದೆಕ್ಕೊಂದುಲ್ಲೆ ಪರ್ಬಗ್ ಜಾಲ್ ಕ್ಲೀನ್ ಮಲ್ಪುಗಂದ್. ಅಂಚ ನೀರು ಕಾಣಂದೆ ಫಾಸ್ಟ್ ಉಪ್ಪುಂಡು. ಅಂಚ ಜಾಲ್ ದೆಕ್ಕರೆ ಲಾಯ್ಕ್ ಆಪುಂಡು. ಇಜ್ಜಿಂಡ ಬಯ್ಯ ಪೂರ ಆಂಡ ಸ್ಲೋ ಆಪುಂಡು ನೀರು. ಅದಗ ದೆಕ್ಕನ ಆತ್ ಲಾಯ್ಕ್ ಆಪುಜಿ ಪ್ರೆಷರ್ ಡ್ ರಟ್ಟನಗ ಮಾತ ಮಣ್ಣುಲು ಮಾತ ಪೋಪ. ಅಂಚ ಕಾಂಡೆ ತಿಂಡಿ ಯಾನ್ ಇನಿ ಪುಲಾವ್ ಮಲ್ದಿತ್ತೆ. ಅಂಚ ಪುಲಾವುಲ ತಿಂಡೆ ಎಂಕುಲು. ಅಂಚ ಪುಲಾವ್ ಒಂತೆ ಕ್ವಿಕ್ ಆಪುಂಡು ಕಾಂಡೆ. ಅಂಚ ಇತ್ತೆ ದುವಿಗ್ ಪಾಡ್ದ್ ಕೊರ್ನಿ ಯಾನ್. ಹಾಯ್ ಮಾತೆರೆಗ್ಲ ಇನಿ ನರಕ ಚತುರ್ದಶಿ. ಸಾನ್ನಿಧ್ಯ ಬೊಕ್ಕ ದುವಿಗಿತ್ತೆ ಎಣ್ಣೆ ಪೂಜೆರುಂಡು. ಎಣ್ಣೆ ಪೂಜಿದ್ ಬೆಚ್ಚ ನೀರಡ್ ಮೀಪಾರುಂಡು. ನೀರು ಕಾಂಡಂತೆ ಮೈಕ್ ಎಣ್ಣೆ ಪಾಡ್ದ್ ಬೊಕ್ಕ ಮೇರೆಗ್ ಪಾಡ್ದ್ ಬೊಕ್ಕ ನೀರು ಮೀದ್ ಪೋತೆರ್ ಬೇಲೆಗ್. ಅಂಚ ಇತ್ತೆ ಸಾನ್ನಿಧ್ಯಗ್ಲ ದುರ್ವಿಗ್ಲ ಎಣ್ಣೆ ಪೂಜೆರುಂಡು. ಯಾನ್ ಎಣ್ಣೆ ಪೂಜಿನದಾಲ ವೀಡಿಯೋ ಮಲ್ಪುಜಿ ದಾಯೆ ಪನ್ನಗ ಅವು ಜೋಕುಲ್ನ ಮಸ್ತ್ ಸ್ಟ್ರಿಕ್ಟ್ ಉಂಡು. ಜೋಕುಲು ಅಂಚ ಪೂರ ಅಂಗಿ ಎತ್ತಿನ ವೀಡಿಯೋ ಪೂರ ಪಾಡ್ರೆ ಇಜ್ಜಿ. ನೆರ್ದ್ ಯಾನ್ ಕೃಷ್ಣನ ಐಟ್ ತೂತೆ. ಕೆಲವೆರ್ ಪಾಡುವೆರ್ ಅವು ದಾದ ಮಲ್ಪುನಂದ್ ಗೊತ್ತಿಜ್ಜಿ ಯಾನ್ ಪಾಡುಜಿ. ಧ್ರುವಿಗ್ಲ ಸಾನ್ನಿಧ್ಯಗ್ಲ ಎಣ್ಣೆ ಬೆಚ್ಚ ಮಲ್ತುದು ಇನಿ ವೀಡಿಯೋ ಏತ್ ಮಲ್ಪರೆ ಆಪುಂಡು. ಪರ್ಬ ಬನ್ನಿ ಬೊಕ್ಕ ಪರ್ಬದ ಬೇಲೆನೆ ಆಪುಂಡು. ಅಬ್ಬ ನೆಕ್ಕಲ್ನ ದಾದಯ್ಯ ಇಗಲ್ಲ ದಾದ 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 ಪರ್ಬ ಬನ್ನಿ ಬೊಕ್ಕ ಪರ್ಬದನೆ ಬೇಲೆ ಆಪುಂಡು. ಹೋಯ್ತು ಇಡಿಟ್ ವೀಡಿಯೋ ಮಲ್ತೊಂದು ಕುಲ್ಲರೆ ಆಪುಜಿ. ಕೋಡೆ ಫುಲ್ ಇಂಚ ಬಯ್ಯಡ್ ಬತ್ತದ್ ಲೈಟಿಂಗ್ ಮಲ್ದೆರ್. ಆ ಲೈಟಿಂಗ್ ಎಂಚ ತೋಜುಂಡು ಲೈಟಿಂಗ್ ಬಯ್ಯದ ಇಂಚ ಪಂದ್ ಬಯ್ಯಡ್ ತೂವೊಡು ನಿಕುಲು. ಅಂಚ ಎಣ್ಣೆ ಪೂಜಿದ್ ಬೊಕ ಮೀಪಾದ್ ಬೊಕ ತಿಕ್ಕುವೆನ್. ಜೋಕ್ಲೆಗ್ ಎಣ್ಣೆ ಪೂಜಿದ್ ಜೋಕ್ಲೆಗ್ ಒಂಜಿ ಅರ್ಧ ಗಂಟೆ ಉಪ್ಪಡಂದು ಬುಡ್ತೆ. ಯಾನ್ ಮೂಲು ಮಂಡೆಗ್ ಒಂಚೂರು ಎಣ್ಣೆ ಬೆಚ್ಚ ಮಲ್ತುದು ಪಾಡೊಂದುಲ್ಲೆ. ಮೈಕ್ ಎಣ್ಣೆ ಪೂಜಿದ್ ಯಾನ್ ಮೀಪುಜಿ. ಜೋಕ್ಲೆಗ್ ಮಾತ್ರ ಯಾನ್ ಮೀಪಾವುನು. ಶಾಸ್ತ್ರಗ್ ಒಂತೆ ಮಂಡೆಗ್ ಎಣ್ಣೆ ಪಾಡುವೆ ಆತಿ. ಅಂಚ ಇತ್ತೆ ಬೆಂದುರ್ಲ ಬೆಚ್ಚ ದೀತೆ ಜೋಕ್ಲೆ ಮೀಯರೆಗ್. ಇತ್ತೆ ಜೋಕ್ಲೆನ್ ಮೀಪದ್ ಪೂರ ಆಯಿ ಬೊಕ್ಕ ಯಾನ್ ಮೂಲು ತಿಪಿಲನ್ ದೆಕ್ಕುದು ಮೂಲು ನುಂಗರೆ ಪಾಡೊಂದುಲ್ಲೆ ಬಯ್ಯಗ್ ದೀಪ ಪೊತ್ತಾವೊಡು. ಅಂಚ ಇತ್ತೆ ಲಾಯ್ಕ್ ಮಲ್ತುದು ದೆಕ್ಕುದು ನುಂಗದ್ ಬೊಕ್ಕ ಗೆತ್ತಿಂಡ ಆಪುಂಡು ಪಂದ್. ತಿಪಿಲ ನಮ ದೆಕ್ಕುದು ದೀದಿಪ್ಪು ಆಂಡಲ ಐಟ್ ಒಂತೆ ನರಕ ಮಾತ ಇಪ್ಪುಂಡು. ಒಂಜಿ ವರ್ಷರ್ದ್ ಒಂಜಿ ವರ್ಷ ತಿಪಿಲಗ್ ಇಪ್ಪು ಅಂಚ. ನನಲ ಒಂತೆ ತಿಪಿಲ ಇತ್ತುಂಡ ಐಟ್ ಮಸ್ತ್ ಗಲೀಜ್ ಇತ್ತುಂಡು. ಅಂಚ ಯಾನ್ ಅವೆನ್ ಒಂತೆ ಬುಡಿ ಎಂಕ್ ಸಾಕಾಂಡ್. ದೊಂಬುಲೆಂತು ಮಸ್ತ್ ಚುಟಿ ಉಂಡು. ಸಾನ್ನಿಧ್ಯ ಬೊಕ ಧ್ರುವಿಗ್ ಮೀಪದ ಅಂಚ ಅಕುಲು ಇತ್ತೆ ಕುಲೋಂದಿತ್ತೆ ಟಿವಿ ತೂವೊಂದುಲ್ಲೆರ್. ಬೇಲೆ ಆದ್ ಫ್ರೆಶ್ ಆಯಿನಿ. ಡ್ರೆಸ್ ಮಾತ್ರ ಪೊಸತತ್ತ್. ನೆರ್ದ್ ದುಂಬು ಪಾಡ್ದೆ ಯಾನ್. ಎಂಕುಲು ಪರ್ಬಗ್ ಈ ಸಲ ಜೋಕ್ಲೆಗ್ ಮಾತ್ರ ಡ್ರೆಸ್ ಗೆತ್ತಿನಿ. ಎಂಕಲೆಗ್ ಎಂದಿಗೆ ಇಜ್ಜ. ಜೋಕ್ಲೆಗ್ ಎತ್ತುಂಡ ಯಾವಿಂದ್. ಅಂಚ ಇತ್ತೆ ರಡ್ಡ್ ವನಸ್ ಮಲ್ಪುಗಂದ್. ವನಸ್ಗ್ ಕಾಂಡೆ ಮಲ್ದಿನ ಪುಲಾವ್ ಇತ್ತುಂಡು. ಅಂಚ ಪಲಾವ್ ಬೊಕ ದೈ ಪಾಡ್ದ್ ಇನಿ ಮಧ್ಯಾಹ್ನಡ್ ಪಲಾವೇ ತಿನ್ನಿ ಎಂಕುಲು. ದಾಯೆ ಪನ್ನಗ ಅವು ಬೊಕ ವೇಸ್ಟ್ ಆಪುಂಡು. ಮಲ್ತುಂಡ ಅಂಚನೆ ಯಾನ್ ಪಲಾವ್ ಜಾಸ್ತಿ ಮಲ್ಪುನು. ಜೋಕ್ಲೆಗ್ಲ ಇಷ್ಟ ಆಪುಂಡು. ಬೊಕ ಐಕ್ ವೆಜಿಟೇಬಲ್ಸ್ ಲ ಪಾಡುವ ಅಂಚ ಲಾಯ್ಕ್ ಆಪುಂಡು ಇತ್ತೆ ಬಯ್ಯಡ್ ಯಾನ್ ಮಂಜೊಲ್ ದಿರೆನ್ ಮಾತ ಕೊಯ್ಯೊಂದುಲ್ಲೆ. ಟ್ವಿಸ್ಟ್ ಇಂದ್ ದಾದ ಪನ್ಪೆನೆಟ್ ಒಂಜಿ ಟ್ವಿಸ್ಟ್ ಉಂಡು. ಮಂಜೊಲ್ ದಿರೆನ್ ಮಾತ ಕೊಯ್ತೆ ಯಾನ್. ಕೆಲವು ಮಂಜೊಲ್ದ ಇರೆ ಪೊದಿ ತಿಂದಿತ್ತುಂಡು ಅಂಚ ಕಮ್ಮಿ ಆಂಡ್ ಬೊಕ. ಒಂಜಿ ಎಲ್ಲೆಡ್ ಮಂಜೊಲ್ ದಿರೆ ಮಾತ್ರ ಲಾಯ್ಕ್ ದೆತ್ತಿನ ಅವ್ಲಂತೆ ಪುರಿ ತಿಂತುಂಡು. ಕೆಲವು ಮಸ್ತ್ ಪುರಿ ತಿಂದು ಪರಿದ್ ಪೋತುಂಡು. ಅಂಚ ಯಾನ್ ಬರಿತಿಲ್ಲದ ಆಂಟಿನಗಲ್ಡ ಮಂಜೊಲ್ ದಿರೆ ಕನ್ಪಾಯೆ. ಅಂಚ ಆರ್ ಸುಮಾರು ಕೊರಿಯೆರ್. ಈತ್ ಮಂಜೊಲ್ ದಿರೆ ಉಂಡು. ಈತ್ ಮಂಜಲ್ ದೀರೆನ ಪತ್ತವೆ ಬೊಕ ಒಂತೆ ಪೊಟ್ಟುಗಟ್ಟಿ ಪತ್ತಾರೆ ಪುಡು ಅಂಚ ಇತ್ತೆ ಅರಿನ ಕಡೆಯೋಡು ಕೆಡಿಲು ಬರೋನುಂಡು ಜೋರಂಚಿ ಮೇಟ್ ಕೇನನುಂಡು ಕಾರ್ಲದಂಚಿ ಅಂಚ ಇತ್ತೆ ಅರಿನ ರಪ್ಪ ಕಡೆದು ಪುಂಡರ ಮಂಡು ಬೆಚ್ಚ ಉಪ್ಪುಜಿಂದು. ಯಾನ್ ಅರಿನ್ ಮಾತ ಕಡೆದಿಯೆ ಇತ್ತೆ ಬಂಧನ ಒಂತೆ ಬಾಡಾವುಡು ಪೂರ ಎಣ್ಣೆ ಇತ್ತೆ ಮೇರ್ ಬೊಕ ಫೋನ್ ಮಲ್ತುದು ಪಾತೆರ್ನಗ ಪಂಡೆ ಯಾನ್ ಮಲ್ತೊನ್ಲೆ ಮಂಜೊಲ್ದಿರ್ದ ಗಟ್ಟಿ ಇಂದ್. ಅಂಚ ಇನಿ ಮಲ್ಪರೆ ಇತ್ತುಜಿ ನಿಜವಾದ್ ದಾಯೆ ಪನ್ನಗ ಮಂಜೊಲ್ದಿರೆಲ ಪೊಟ್ಟು ಗಟ್ಟಿ ಮೀನ್ದ ಕೈಪು ಮಾತ ಆವೊಡಿನಿ ತುಳಸಿ ಪೂಜೆ ಮನ್ಪುನಂಚ ಅಂಚ ಇನಿ ಆಪುಜಿ ಪಂದ್ ಆಯಿನೆಕ್ ಯಾನ್ ಉಂದೆನ್ ಮಾತ ಫ್ರಿಡ್ಜ್ ಡ್ ದೀದ್ ಮನದಾನಿಗ್ ಗೆತ್ತಿಯೆ ಯಾನ್ ಮಲ್ಪರೆಗ್. ಪಿದಯ್ಡ್ ಜೋಕುಲು ಪೂ ಕೊಯ್ಯೊಂದುಲ್ಲೆರ್ ಲಕ್ಷ್ಮೀ ಪೂಜೆಗ್ ಇಲ್ಲದನೆ ಪೂ ಕಟ್ಟುದು ಪಾಡ್ದೊಂದು. ಜೋಕುಲು ಒಂತೆ ಪೂ ಕೊಯ್ತೆರ್ ಬೊಕ ಒಂತೆ ಅಕಲ್ನ ಸುರಂಡ್ ಚಿರಿ ಚಿರಿ ಧ್ರುವಿ ಅಂಚನೆ ಮನ್ಪಂದೆ ಕುಲ್ಲ್ನಜಿ ಏನಾಂಡಲ ಪೋಕ್ರಿ ಮಲ್ತೊಂದುಪ್ಪುವೆ ಅಂಚ ಯಾನ್ಲ ಬೊಕ ಗೆತ್ತೆ ಅಗಲ್ನೊಟ್ಟುಗು ಅಂಚ ಇತ್ತೆ ಉಂದು ಗುಂಡು ಮಲ್ಲಿಗೆ ಬೊಕ ಕೇಪುಳ ಒಂತೆ ಮಿಕ್ಸ್ ಮಲ್ತುದು ಪೂ ಕಟೊಂದುಲ್ಲೆ. ಅಂಗಡಿಡ್ ಕಾಸು ಕೊರ್ದು ನರಕ್ಕ ಪೂ ಕಂತ್ ಪಾಡುನೇಕ್ ಇಲ್ಲದ ಪೂಟೆ ನೆಯ್ ದೇವೆರೆ ಕಟ್ಟುದು ಪಾಡುಂಡ ಎಡ್ಡೆ ಐಟ್ಲ ಒಂಜಿ ನಮಕ್ ಮನಸ್ಸು ತೃಪ್ತಿ ಇಂದ್ ಪನೊಲಿ. ತೂಲೆ ನಿಕಲ್ನ ಪಂಡೆ ಯಾನ್ ಕಾಂಡೆದ ಲೈಟಿಂಗ್ ಎಂಚ ಪಂದ್ ಬಯ್ಯಡ್ ಏತ್ ಶೋಕು ತೋಜುಂಡು ತೂಲೆ ಲೈಟಿಂಗ್. ಲಕ್ಷ್ಮೀ ದೇವಿನ ಪೂಜೆಗ್ ನಮ ಒವು ಕಂತುದು ಪಾಡಿಯಡಲ ಇಲ್ಲಡ್ ನಮ ಕೈಯಾರೆ ಮಲ್ತಿನ ಒಂಜಿ ಭಕ್ಷ್ಯ ಒವ್ವಾಂಡಲ ನಮಕ್ ಸಾಧ್ಯವಾಯಿನ ಮಲ್ಪೊಡ್ಗೆ. ಅಂಚ ಯಾನ್ ಮೂಲು ಕೇಸರಿ ಬಾತ್ ಮಲ್ದೆ. ಕೇಸರಿ ಬಾತ್ ಎಂತು ಮಸ್ತ್ ಲಾಯ್ಕ್ ಆತುಂಡು. ಈ ನಮ್ಮ ಸತ್ಯನಾರಾಯಣ ದೇವೆರ್ನ ಸಪತ ತಿನ್ಲೆಕ್ಕನೆ ಆಪುಂಡು. ಅಂಚ ದೇವಿಗ್ ಲಕ್ಷ್ಮೀ ದೇವೆರೆಗ್ ಇಷ್ಟ ಲಗೆ ಐಕೋಸ್ಕರ ಯಾನ್ ಉಂದೆನ್ ಮಲ್ತಿನಿ. ಚಕ್ಕುಲಿ ಅವು ಉಂದು ಪೂರ ಮಲ್ತುದು ಪಾಡುನಿಕ್ ಎಣ್ಣೆಡ್ ಕಾಯ್ದಿನ ಇಂದೆನ್ ಮಲ್ತುಂಡ ಎಡ್ಡೆ ಇಂದ್. ಅಂಚ ಅವು ಆಯಿ ಬೊಕ ಯಾನ್ ಮೂಲು ರಂಗೋಲಿ ಬುಡ್ಪಾವೊಂದುಲ್ಲೆ. ರಂಗೋಲಿ ಬುಡ್ಪದ ಆಯಿ ಬೊಕ ಎನ್ನ ಸಾನ್ನಿಧ್ಯಲಂತೆ ರಂಗೋಲಿ ಬುಡ್ಪಾವೆ ಪಂದ್ ಪಂಡೊಲು. ಅಲ್ಲೆಗ್ಲ ಆಸೆ ಆಂಡ್ ರಂಗೋಲಿ ಬುಡ್ಪನಗ. ಅಂಚ ಸಿಂಪಲ್ ಆದ್ ಒಂಜಿ ರಂಗೋಲಿ ಇನಿತ. ಬೊಕ ಮೇರ್ ಬರ್ನ ಲೇಟ್ ಲ ಆತುಂಡು ಅಂಚಾದ್ ಒಂತೆ ಲೇಟ್ ಪಂಡ 6:45 ಆತುಂಡು. ದೀಪ ಮಾತ ಆರೆ ಪಾಡೊಡು ಇಲ್ಲಗ್ ದಾಯೆಗಿಂದ್ ಪನ್ಪೇನ್. ಮಾತ ದೀಪಲ ಆರೆ ಪಾಡೊಡು ಇಂದ್ ಯಾನ್ ದಾಯೆ ಕಾತುಕೊಲ್ದೆನ್ನಗ ಎಂಕಲ್ನ ಫ್ಯಾಮಿಲಿಡ್ ಎನ್ನ ಫ್ಯಾಮಿಲಿಡ್ ಒಂಜಿ ಅಜ್ಜಿ ತೀರ್ ಪೋತೆರ್ ಅಂಚ ಕರ ಬತ್ತುಂಡು ಅಂಚ ದೀಜಿನ ಯಾನ್ ಮಾತ ದೀಪಲ ಯಾನೆ ಪಾಡ್ದುವೆ ಅಂಚ ದೀಪಲೆನ್ ಮಾತ ಮೇರ್ ಪಾಡಿಯೆರ್. ಲಕ್ಷ್ಮೀ ಪೂಜೆಗ್ ಮಾತ ತಯಾರಿ ಮಲ್ತುದು ದೇವಿಗ್ ಕಲಶ ದೀದ್ ಈ ಒಂಜಿ ಪೂಜೆನ್ ಮಲ್ತೊಂದುಲ್ಲೆ. ಅಂಚನೆ ಉಂದು ಎಂಕಲೆಗ್ ಸುರುತ ಲಕ್ಷ್ಮೀ ಪೂಜೆ ಇಂದುಲ ಪನೊಲಿ. ಯಾನ್ ಎನ್ನಿ ಈ ಸಲ ಲಕ್ಷ್ಮೀ ಪೂಜೆ ಮಲ್ಪೊಡು ಎಂಕುಲು ಮಲ್ಪೊಡೆ ಪಂದ್ ಅಂಚ ಈ ಸಲ ಎಂಕ್ ಮಲ್ಪರೆ ಆತುಜಿ ಆಂಡ ಎನ್ನ ಕಂಡನಿ ಮಲ್ತೆರ್. ದೈವ ದೇವೆರೆಗ್ಲ ತುಡರ್ದ ದೀಪೊಲೆನ್ ಪೊತ್ತಾದ್ ಅಗಲೆನ ಅಗಲೆಗ್ಲ ಪೂಜೆ ಮಲ್ತೆರ್ ಮೇರ್. ನಮ್ಮ ದೇವೆರೆಗ್ ಎಂಚ ಮಲ್ಪುವ ಏನ ಮಲ್ಪುವ ಪನ್ಪಿನವು ನಮಕ್ಲ ನಮ್ಮ ನಮ ನಂಬಿನ ದೇವೆರೆಗ್ ಗೊತ್ತಿತ್ತುಂಡ ಯಾವು. ಅಂಚ ನಿಷ್ಕಲ್ಮಶ ಮನಸ್ಸುದ ಭಕ್ತಿ ಮಾತ್ರ ದೇವೆರೆಗ್ ತೊನ್ಪಿನಿ. ಯಾನ್ ಈತೆ ಪನ್ಪೆ ಬೊಕ ವಾ ಬಡತನ ವಾ ಸಿರಿತನ ನೆತ್ತ ಮಿತ್ತ್ ದಾಲ ಅತ್ತ್ ನಮ್ಮ ಕೈಟ್ ದೇವೆರ್ ಏತ್ ನಮಕ್ ಕೊರ್ತೆರ್ ಆತೇಟ್ ನಮ ಮಲ್ತೊಂದು ಪೋಯೆಡ ಅವು ದೇವೆರ್ ಸ್ವೀಕಾರ ಮಲ್ಪುವೆರ್ ಪಂದ್. ಲಕ್ಷ್ಮೀ ಪೂಜೆ ಆಯಿ ಬೊಕ್ಕ ಲಾಯ್ಕ್ ಬರ್ಸ ಬತ್ತುಂಡು. ಎಂಕುಲು ಪನೊಂದಿತ್ತ ಲಕ್ಷ್ಮೀ ಪೂಜೆ ದೇವಿರು ಬತ್ತಿರದಾನೆ ಇಂದ್. ಅಂಚ ಉಂದು ಡೇ 2 ಮನದಾನಿದ ವಿಡಿಯೋ, ದೀಪಾವಳಿದ ಮನದಾನಿದ ವಿಡಿಯೋ. ಎಂಕುಲು ಲಕ್ಷ್ಮೀ ಪೂಜೆ ಮಲ್ಪರೆಗತ್ರ ಮೀನ್ ಕೋರಿದಾಲ ಮಲ್ದುಜ ಐಕೋಸ್ಕರ ಮನದಾನಿ ಎಂಕುಲು ಪೊಟ್ಟು ಗಟ್ಟಿ ಅಂಚನೆ ಬೆಲ್ಲತರದ ಗಟ್ಟಿ ಮೀನ್ದ ಗಸಿ ಮಲ್ತಿನಿ. ಉಂದೇನ್ ಮಲ್ಪೊಡೆ ಉಂದು ದುಂಬುದ ಕ್ರಮ ಉಂದು. ಅಂಚ ಉಂದು ಹಿರಿಯಕಲೆಗ್ ನೆನೆತುದು ಅಗಲೆ ಬಲಸ್ ದೀಪಿನ ಕ್ರಮಲ ಉಂಡು ಉಂದೆನ್ ಮಲ್ಪೊಡೆ ಬಂದ್ ಮಲ್ತ. ಬಯ್ಯದ ವಿಡಿಯೋ ಕಂಟಿನ್ಯೂ ಮಲ್ತೆ. ಬಯ್ಯಡ್ ಗಾಡಿ ವಾಶ್ ಮಲ್ಪರೆ ಉಂಡು. ದಾಯೆ ಪನ್ನಗ ಎಲ್ಲೆ ಗಾಡಿ ಪೂಜೆ ಉಂಡು. ಅಂಚಾದ್ ಇನಿ ಎಂಕುಲೆ ಗಾಡಿ ದೆಕ್ಕೊಂದುಲ್ಲ ಕಾಂಡೆ ಮೇರ್ ಅವೆನ್ ದೆಕ್ಕರೆಗ್ ಪಸೊಂದು ಪೋಪೆಂಡೆರ್ ಒರ. ಯಾನ್ ಪಂಡೆ ಬೊರ್ಚಿ ನಮ ಕೈಯಾರೆ ನಮ ದಿಕ್ಕಿಂಡ ಇತ್ತೆ ಒಂಜಿ ನಮಕ್ ತೃಪ್ತಿ ಪಂಡೆ ಯಾನ್ ಮೇರ್ಡ. ಐಕೋಸ್ಕರ ಇನಿ ಯಾನ್ಲ ಆರ್ಲ ಒಟ್ಟಿಗೆ ಸೇರ್ದಿನಿ ಗಾಡಿನ ಲಾಯ್ಕ್ ಮಲ್ತ್ ದೆಕ್ಕೊಂದುಲ್ಲ ಎಲ್ಲೆ ಗಾಡಿ ಪೂಜೆಗ್. ಫೈನಲಿ ಗಾಡಿನ ಮಾತ ಲಾಯ್ಕ್ ಮಲ್ತ್ ದೆಕ್ಕದ ಆಂಡ್ ಪೊರ್ತುಲ ಕಂತುಂಡು. ಇತ್ತೆ ಬೇಗ ಕತ್ತಲೆ ಆಪಿನಿ. ಇತ್ತೆ ಗಂಟೆ ಆಜಿ ಕಾಲ ಇನಿ ಹೆಚ್ಚಿದಾಲ ಗಂಟೆ ಆತುಜಿ. ನನ ಇಲ್ಲಗ್ ತುಡರ್ ಬೊಲ್ಪು ಪತ್ತಾರೆ ಉಂಡು. ಅಂಚ ಇನಿ ಇತ ಒಂಜಿ ರಂಗೋಲಿದ ಡಿಸೈನ್ ತೂಲೆ. ಅಂಚನೆ ಇನಿ ಒಂತೆ ಆರಾಮಡ್ ಮೇರ್ಲೆತ್ತೆರ್. ಅಂಚ ಅದಂತೆ ರಂಗೋಲಿ ಮಾತ ಲಾಯ್ಕ್ ಮಲ್ತ್ ಬುಡ್ಪಾರೆಗ್ಲ ಆಂಡ್. ಅಂಚನೆ ದೀಪೊಲ ಲಾಯ್ಕ್ ಮಲ್ತುದು ಪಾಡ್ರೆಗ್ ಆಂಡ್ ಬೇಗೊಡೆ. ಎಂಕ್ ದಾದನ್ನಗ ಎಂಕ್ ಈ ದೀಪಾವಳಿನ ಪೊತ್ತವನ ಏತ್ ಎಂಕ್ ಮುಖ್ಯನ ಎಂಕ್ ರಂಗೋಲಿಲ ಎಂಕ್ ಆತೆ ಮುಖ್ಯ. ರಂಗೋಲಿಗ್ ದೇವಿರ್ ಬೇಗಗೆ ಉನ್ಮ ಒಲಿಯುನು. ಅಂಚ ರಂಗೋಲಿ ದೇವಿಗ್ ಮಸ್ತ್ ಇಷ್ಟ ಪನ್ಪೆರ್ ಲಕ್ಷ್ಮೀ ದೇವೆರೆಗ್. ಅಂಚ ದೀಪದೊಟ್ಟುಗು ರಂಗೋಲಿನ ಬುಡ್ಪಾದ್ ಆದ್ ಏತ್ ಶೋಕು ತೋಜುಂಡು ತೂಲೆ ಇನಿತ ಒಂಜಿ ಲುಕ್. ನಿಗುಲೆಗ್ ಒಂಜಿ ಎಲ್ಯ ಡೆಮೊ ದೀಪಾವಳಿದ. ರಡ್ಡನೇ ದಿನಂತ ದೀಪಾವಳಿ ಕೊಡೆಂತೆ ಅಮಸರಾಣ್ ಕೋಡೆ ಪಂಡ ಮೇರ್ಲ ಇತ್ತುಜೆರ್ ಇನಿ ಮೇರ್ಲ ಉಲ್ಲೆರ್ ಇಲ್ಲಡ್. ಅಂಚನೆ ಬಾರಿ ಲಾಯ್ಕ್ ಮಲ್ತುದು ಕೋಡೆ ತುಳಸಿಗ್ ದೀಪ ಪಾಡ್ರೆ ಆತುಜಿ ದಾಯೆ ಪನ್ನ ಕೋಡೆ ಬರ್ಸ ಬತ್ತುಂಡು ಲಾಯ್ಕ್. ಅಂಚಾದ್ ಕೋಡೆ ತುಳಸಿಗ್ ದೀಪ ಪಾಡ್ರೆ ಆತುಜಿ ಒಂಜಿ ರಡ್ಡ್ ದೀಪ ದೀಯ ಬೊಕ ಬರ್ಸ ಜೋರು ಬರ್ನಗ ಉಂತಯ. ಅಂಚನೆ ಲಾಯ್ಕ್ ಮಲ್ತುದು ಇನಿ ತುಳಸಿ ದೀಪ ಪಾಡ್ದೆರ್. ಅಂಚ ಇಲ್ಲಗ್ಲ ದೀಪ ಪಾಡಿಯ. ಎಂಕಲ್ನ ಪಟಾಕಿ ಸೆಲೆಬ್ರೇಷನ್ ಇಜ್ಜಿ ಎಂಕಲ್ನ ದೀಪದ ಸೆಲೆಬ್ರೇಷನ್ ಈ ವರ್ಷಡ್. ಅಂಚ ದೀಪಾವಳಿ ಪಂಡ ದೀಪ ದೀಪದ ಹಾವಳಿ. ಅಂಚ ತುಡರ್ ಬಲ್ಬ್ ತುಡರ್ ಪರ್ಬ ನಮ್ಮ ಪೊರ್ಲುಡಾಂಡ ತುಡರ್ ಬೊಲ್ಪು ನಮ್ಮ ಇಲ್ಲಗ್ ಪೊತ್ತಾಂಡ ಅವೆಡ್ದ್ ಮಲ್ಲ ಭಾಗ್ಯ ಇಜ್ಜಿ. ವಾ ಪಟಾಕಿ ಓವುಲ ಪುಡಪುನೇಕ್ ಅಂಚ ಎಂಕಲ್ನ ಒಂಜಿ ಮಿಡಲ್ ಕ್ಲಾಸ್ ದಗಲ್ನ ತಕ್ಕ ಮಟ್ಟಡ್ ಒಂಜಿ ದೀಪಾವಳಿ. ಓಕೆ, ಯಾನ್ ಇನ್ನಿತ ವೀಡಿಯೋ ಯಾನ್ ಇಡೆಗ್ ಮುಗಿತೊಂದುಲ್ಲೆ. ಅಂಚನ ವೀಡಿಯೋನು ನಿಗುಲು ಒಂಜಿ ಸಬ್ಸ್ಕ್ರೈಬ್ ಆದ್ ಅಂಚನೆ ವೀಡಿಯೋಗ್ ಒಂಜಿ ಲೈಕ್ ಕೊರ್ಲಿ, ಕಮೆಂಟ್ ಮಲ್ಪಲೆ. ಅಂಚನೆ ಈ ವಿಡಿಯೋ ಮುಗಿತೊಂದುಲ್ಲೆ. ಬೈ ಬೈ. ಉಂದು ಮನದಾನಿ ಕಾಂಡೆ ಗಾಡಿ ಪೂಜೆಗ್, ವಾಹನ ಪೂಜೆಗ್ ಮೇರ್ ಮುಂಡ್ಕೂರು ದೇವಸ್ಥಾನಡ್ ಪೂಜೆ ಮಲ್ಪಾಯೆರ್. ಅಂಚ ಈ ವಿಡಿಯೋಲ ಇಡೆಗ್ ಮುಗಿತೊಂದುಲ್ಲೆ. ಎನ್ನ ವಿಡಿಯೋ ನಿಗಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಅಂಚನೆ ವಿಡಿಯೋಗ್ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು ಕೇನೊಂದು ಎನ್ನ ವಿಡಿಯೋನು ಮುಗಿತೊಂದುಲ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ, ಅದ ಮುಟ್ಟ ಮಾತೆರೆಗ್ಲ take care, bye bye, thank you for watching.